ನಮಸ್ತೆ ವೀಕ್ಷಕರೇ, ಎಂಚೆಲ್ಲರು ಮಾತೆಲ್ಲ ನಿಕಲು ಮಾತೆಲ್ಲ ಸೌಖ್ಯ ಎಲ್ಲರೂ ಬಂದು ಎನ್ನಿವೆ. ತುಳು ಭಾಷಾಭಿಮಾನಿಲೆ 45 ಹೆಗ್ಗೆಲೇನು ಯಶಸ್ವಿಯಾದ ಮುಗಿತದು. ಇನ್ನು 46ನೇತ ಹೆಗ್ಗೆಗೆ ಕಾರದಿ ಒಂದುಲ್ಲ. ಕರಿನ 45 ಹೆಗ್ಗೆಲೇಡು ತುಳು ಅಕ್ಷರಲೇನು ಎಂಚ ಬರೆಪುನು ಬಂದು ತೆರಿಯೊಂದ. ನಿಕುಲು ಏತು ಕಲ್ತದರ ಬಿಡ್ತಾರ ಪಂದು ಗೊತ್ತುಚ್ಚಿ ಅಂಡ ಕಲ್ಪುಲಿ ದಯ ಪಂಡ ಅವು ನಮ್ಮ ಭಾಷೆ, ನಮ್ಮ ಹಕ್ಕವು ಮಸ್ತ್ ಒತ್ತಡೋಡು ಪುರ ಕಲ್ಪರೆ ಪೋಡ್ಚಿ ಒಂತೆ ಮೋಕೆರೀದು ಕಲ್ಪುಲಿ. ನಮ್ಮ ಪೆದ್ದಿ ಅಪ್ಪೆಗೆ ಏತು ಮರ್ಯಾದೆ ಕೊರ್ಪನ ಅಂಚೆನೆ ನಮ್ಮ ಅಪ್ಪೆ ಭಾಷೆಗಳ ಮಾನಾದಿಗೆ ಕೊರ್ಲಿ ಬಂದುಲೆ ನಮಕೊಂಜಿ ಆಸೆ ಇಪ್ಪುಂಡು. ನಮ್ಮ ಭಾಷೆಡೆ ನಮ್ಮ ಪುದರ್ ಬರೆಯೋಡು, ನಮ್ಮ ಇಲ್ಲದ ಪುದರ್ ಅಂಚೆನೆ ಊರದ ಪುದರ್ಲೇನು ಬರೆಯೋಡು ಪಂದ್ ಅಂಚೆ ಬರೆಯೋಡಾಂಡ ಆ ಭಾಷೆದ ಲಿಪಿಲ ಗೊತ್ತಿಪ್ಪೊಡತೆ. ಯಾನು ಇನಿಡ್ದು ಬೊಕ್ಕ ತುಳುತ ಶಬ್ದಳೇನು ತುಳು ಲಿಪಿಟ್ ಎಂಚ ಬರೆಪುನು ಪಂದು ತೆರಿಪಾವೆ. ಸುರುಕಾದ ಅಮ್ಮ ಅ ಮಾಕ್ ಮಾಡಿವತ್ತು ಪಪ್ಪ ಪೋ ಪಾಕ್ ಪಾಡಿವತ್ತು ಪಪ್ಪ. ಅಪ್ಪೆ ಆ ಪೆ ಅಪ್ಪೆ. ಅಮ್ಮೇರ್ ಆ ಮೇಕ್ ಮಾಡಿವತ್ತು ಅಮ್ಮೇರ್. ತುಳುನಾಡು ತುಳು ನಾಡು. ತುಳುವೇರು ತುಳು ವೇರು ಕುಡ್ಲ ಕುಡ್ಲ. ಪೆರ್ಮೆ ಪೆರ್ಮೆ. ದುನಿಪು ದುನಿಪು. ನೆಕ್ಸ್ಟ್ ಎನ್ನ ಪುದರ್ ಜ್ಯೋತಿ ಎಡಪದವು. ಜ್ಯೋತಿ ಎಡಪದವು. ಬಂದುಲೆ ಇಂಚೆನೆ ನಿಕ್ಲ ಪುದರ್ ಬರೆಯೋಡು ಪನ್ಪಿನ ಆಸೆ ಉಂಡತೆ ಅಂಚಾಂಡ ಇತ್ತೇನೆ ನಿಕ್ಲ ಪುದರ್ನ ಕಮೆಂಟ್ ಮಲ್ಪುಲೆ. ಏರ್ ಮಾತ ನಾನಲ್ಲ ನಮ್ಮ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ದೆ ಜರ ಇತ್ತೇನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚೆನೆ ಬರಿಟೀತಿನ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪುಲೆ. ದಾಯ್ ಪಂಡ ನಮ್ಮ ವಿಡಿಯೋದ ನೋಟಿಫಿಕೇಶನ್ ನಿಕ್ಲಿಗೆ ಬರ್ಪುನು. ಬಂದುಲೆ ಅಂಚೆನೆ ಯಾರ್ ನಿಕ್ಲ ಕಮೆಂಟ್ ಕಾತೊಂದುಲ್ಲೆ ಎಂಕ್ಲ ನಿಕ್ಲ ಪುದರ್ ಬರೆಪುನ ಅವಕಾಶ ಮಲ್ತು ಕೊರ್ಲೆ. ಯಾನ ನಿಕ್ಲೆಗೆ ನಿಕ್ಲ ಪುದರ್ದೊಟ್ಟಿಗೆ ಬರ್ಪೆಯ ಕೆಡೆ ತಿಕ್ಕುವೆ ಸೊಲ್ಮೇಲು. ಜೈ ತುಳುನಾಡು.